ಜೊತೆಯಾಗಿ ಹಿತವಾಗಿ ಸೇರಿ ನಲಿವ ಸೇರಿ ಕುಣಿವ ಮುಲ್ಲಲೆಜ್ಜಲ అందులో గుర్తించి బాకిలున్న వారు బంగుడే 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 కేజీకి 300. ನಮಸ್ತೆ ಮಾತೆಂಚಲರು ಸೌಖ್ಯತ. ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲ ಫ್ಯಾಮಿಲಿ ವ್ಲಾಗ್ಸ್. ಮುರಣಿ ಎನ್ನ ಮಗಕ್ಕೆ ವಿಶ್ ಮಲ್ದಿನ ಮಾತೆರೆಗ್ಲ ಉಡಲ್ ದಿಂಜಿ ಸೊಲ್ಮೇಲು ಹೈಯೆಸ್ಟ್ ವಿಶ್ ಬೈದನು ಅಂಚೆನೆ ಇನ್ಸ್ಟಾಗ್ರಾಮ್ ಉಡ್ಲ ಅಂಚೆನೆ ಬೊಕ್ಕ ಎಂಕ್ಲ ಎನ್ನ ಒಂಜಿ ಕ್ಲೈಂಟ್ಸ್ ಫ್ಯಾನ್ಸ್ ಮಸ್ತ್ ಜನ ವಿಶ್ ಮಲ್ದಿರ ಎನ್ನ ಬಾಲೆಗ್. ಸೊ ಮಾತೆರೆಗ್ಲ ಧನ್ಯವಾದಗಳು, ಧನ್ಯವಾದ ಸಮರ್ಪಣೆ. ಅಂಚೆನೆ ಒಂದು ಜೋಕುಲ ಬತ್ತದು ಮಸ್ತ್ ಖುಷಿ ಆಂಡ್ ಆಯ್ನ ಫ್ರೆಂಡ್ಸ್ ನಕ್ಲು ಪೂರ ಫಸ್ಟ್ ಟೈಮ್ ಅದು ಬರ್ಪಿನಿ. ಅಂಚೆ ಎಂಕಲ ಮಸ್ತ್ ಇಷ್ಟ ಜೋಕುಲ್ ಪಂಡ ಮಾತ ಜೋಕುಲ್ ಎಂಕ್ ಇಷ್ಟನೇ ಬಕ್ಕ ಇಲ್ಲಡ್ ಜೋಕುಲ್ ಬತ್ತ ನಾನು ಫುಲ್ ಕ್ರೌಡ್ ಇತ್ತು. ನಾನು ಒಂಥರ ಸಂಭ್ರಮ ಏಪಲ್ ಎಂಕುಲು ಬರ್ಡೇ ಎಂಕುಲು ಖಾಲಿ ಎಂಕ್ಲೆ ಮನ್ಪುನು ಪೇರೆಂಟ್ಸ್ ಬಕ್ಕ ಜೋಕುಲ್ ಮನ್ಪು ಆತ. ಈ ಸಲ ಅಂಚಾತ್ ಈ ಸಲ ಮಾತ ಜೋಕುಲ್ ಪೂರ ಸೇರ್ದು ಮಂತಿನಿಟ್ಟು ಒಂಥರ ಅವು ಒಂಥರ ಆಯ್ನ ಬರ್ಡೇನೆ ಸ್ಪೆಷಲ್ ಬರ್ಡೇ ನಾಡ್ ಅಂಚ. ಸೊ ಇತ್ತೆ ಈ ವಾರಡು ಊಲ ಎನ್ನ ಮ್ಯಾನಿಫೆಸ್ಟೇಷನ್ ಊಲ ಬೈಜ್ಜಿ ದೇಗಂದು ಪನಗ ನಿಕುಲು ತೂವೊಂದಿಪ್ಪರು ವ್ಯೂಸ್ ಎಂಚ ಲಕ್ಕ ಜೈದನ್ ಪಂಡದು ಅಂಚ ವ್ಯೂಸ್ ಹೆಚ್ಚೆತ್ತು ನಾಡ ಎಂಕಲ ಒಂಜಿ ಉಮೇದು ಬರ್ಪುಣ ಒಂಜಿ ಕೊರ್ಕ ಪಂಡದು ಮ್ಯಾನಿಫೆಸ್ಟೇಷನ್ ದ. ಸೊ ವ್ಯೂಸ್ ಡೌನ್ ಆತನ್ ಬಕ್ಕ ಪೂರೆನ್ನಲ ಜೇಲಕ ವ್ಯೂಸ್ ಉಪ್ಪುಜಿ ವೇರಿಯೇಷನ್ ಉಪ್ಪುಂಡೆ ಎತ್ತೋ ಮಲ್ಲ ಯೂಟ್ಯೂಬರ್ ನಕ್ಲ ವ್ಯೂಸ್ ಉಂಡತ ಅಪ್ ಅಂಡ್ ಡೌನ್ ಆವೊಂದಿಪ್ಪುಂಡು ಅಂಚ ವ್ಯೂಸ್ ಹೈ ಅನ್ನಗೆ ನಾನು ಖಂಡಿತವಾಗ್ಲ ಮ್ಯಾನಿಫೆಸ್ಟೇಷನ್ ವಾಸ್ತುದ ಕೊರ್ತಾನೆ ಕೂತು ಆಯ್ನ ಅಂಚಿನ ಒಂಜಿ ಫೀಡ್ಬ್ಯಾಕ್ ಬರ್ತೀನಿ ಅನ್ನೋಗಿ ರಡ್ ಕ್ಲೈಂಟ್ ನಕ್ಲ ಒಂಜಿ ಕ್ಲೈಂಟ್ನ ಪಂಡ ಜಾಬ್ ಪೋಪುನು ಪಂಡ ದಿತ್ತಲು ಆ ಒಂಜಿ ಗೊಂದಲ ಅಡಿತ್ತಲ್ಲ ಆ ಒಂಜಿ ನನ್ನ ಕ್ಲೈಂಟ್ ಪಂಡ ಮೇಡಮ್ ಎಂಕ್ ಇಂಚ ಆಪುನು ನರ್ವಸ್ನೆಸ್ ಆಪುನು ದಾದನ ಬೇಲೆ ಪೋಪುನು ಆಪುನು ಬೇತೆ ಕಡೆ ಇಟ್ಕೊಂಡ ಈತ್ ಸ್ಯಾಲ್ರಿ ತಿಕ್ಕುನ ಇಜ್ಜ ಪಣದು ಎಂಕ್ ಅವಲ ಒಂಜಿ ಪೋಡಿಗೆ ಆಪುನು ಎಂಕ್ ಅವೇ ಒಂಜಿ ಬೇಲೆ ಉಪ್ಪುಲಕ ಮನ್ಪುಲೆ ಪಣದು ಸ್ವಿಚ್ ವರ್ಡ್ಸ್ ಹೀಲಿಂಗ್ ಕೊಡಕೆ ಏನಿತ್ತು ಪುಣ್ಣು ಅಂಚದು ಕೊರಿಯನ್ ವಿದಿನ 24 hours ಲೈ ಆ ಒಂಜಿ ರಿಸಲ್ಟ್ ಪೈದ್ನ ಅದ್ಭುತ. ಆ ಒಂಜಿ ಪೊಣ್ಣನ ಒಂಜಿ ಒಂದು ಫೀಡ್ಬ್ಯಾಕ್ ನಾನು ಕಮ್ಯುನಿಟಿ ಪೋಸ್ಟರ್ ಪಾಡ್ದೆ ತೂಲೆ ಅಲ್ಪ ಅಂಚೆನೆ ಮೂಲ ಸ್ಕ್ರೀನ್ ಶಾಟ್ಲ ಪಾಡ್ವೇನ ಅಂಚೆನೆ ಐಡ್ದಕ್ಕ ಕುಡಂಜಿ ಪೊಣ್ಣಲ ಅಂಚೆನೆ ಮಸ್ತ್ ವೇಟ್ ಮಾಡ್ತಲ್ಗೆ ಜಾಬ್ಗು ಆ ಪೊಣ್ಣಗ್ಲ ಅಂಚೆನೆ ಇತ್ತೆ ನಾನು ಇಂಚ ಕೊಪ್ಪಿನ ಪಣ್ಣ ಸ್ವಿಚ್ ವರ್ಡ್ ಹೀಲಿಂಗ್ ಕೊಡು ನಿಕ್ಲ ಡೇಟ್ ಆಫ್ ಬರ್ತ್ ಅಕಾರ್ಡಿಂಗ್ ಕೊರೊಂದುಲ್ಲೆ. ಸೊ ನಿಕ್ಲ ಆ ಒಂಜಿ ರಾಶಿಗ್ ವಾ ಸ್ಟೋನ್ ಪಾಡ್ನೆಟ್ಟೆ ವಾ ಕಲರ್ ಡ್ರೆಸ್ ಪಾಡ್ನೆಟ್ಟೆ ಫಾರ್ ಎಕ್ಸಾಂಪಲ್ ಇತ್ತೆ ನಿಕ್ಲ ಒಂಜಿ ಇಂಟರ್ವ್ಯೂಗ್ ಪೋಪರ್ ಅತ್ತ ನಾಡ ದಾಂಡಲ ಒಂಜಿ ಎಡ್ಡೆ ಬೆಲೆ ಅವನುಂಡು ಆ ಒಂಜಿ ಕಲರ್ ವೇರ್ ಮಂತ್ ನಾಡ ಎಂಚ ಪೂರ ಎಫೆಕ್ಟ್ ಆದ ರಿಸಲ್ಟ್ ಬರ್ಪುಂಡು ಪಂಡದು ಯಾನು ಆ ಒಂಜಿ ಪೊಣ್ಣಗ್ ಪಂದಿತ್ತೆ ಕುಡಂಜಿ ಪೊಣ್ಣಗ್. ಸೊ ಅಲೆಗ್ಲ ವಿದಿನ 24 ಗಂಟೆದಲ್ಲ ರಿಸಲ್ಟ್ ಬೈದು ನಿತ್ತಲೆ ಮೂಲ ಸ್ಕ್ರೀನ್ ಶಾಟ್ ಪಾಡ್ವೇನು ಕಮ್ಯುನಿಟಿ ಪೋಸ್ಟ್ ಎಲ್ಲ ಪಾಡ್ದೆ ಒಂದು 2 ಜನ ಲಾಸ್ಟ್ ವೀಕ್ ಬೈದಿನ ಅಂಚಿನ ಒಂಜಿ ಅದ್ಭುತ ರಿಸಲ್ಟ್ ವಿದಿನ 24 hours ದಲ್ಲೈ ಬೈದಿನ ಆ ರಡ್ ಕ್ಲೈಂಟ್ ನಕ್ಲಿಗೆ ಹೆಂಗ ಮಸ್ತ್ ಖುಷಿ ಆಪುಂಡು. ಕೆಲದಕ್ಲು ದಿನಗೆಂತ ಒಂದೆಪ್ಪೆರು ಮೇಡಮ್ ರಡ್ಡು ದಿನ ಮೇಡಮ್ 3 ದಿನ ಮೇಡಮ್ 4 ದಿನ ಅನ್ನೋದು ಯಾನ್ ಫಸ್ಟ್ ಆಫ್ ಆಲ್ ಪನ್ಪಿನಿ ಮಾತೆರೆಗ್ಲ ಪನ್ಪಿನಿ ಯೂನಿವರ್ಸ್ ಪನ್ಬೇಕ ಐತನಿತ್ತು 100% ಟ್ರಸ್ಟ್ ದಿಂದ ಬಿಲೀವ್ ಮಂತ್ ನಾಡ ಖಂಡಿತವಾದ್ಲ ಅದ್ಭುತ ರಿಸಲ್ಟ್ ಬರ್ಪುಂಡು. ದ್ಯಾಗಂದು ಪನ್ನಗ ಬಾಕಿದಕ್ಲು ಬೊಡ್ಚಿ ಎನ್ನನೆ ಒಂಜಿ ಕಂಪ್ಲೀಟ್ ಎನ್ನ ಲೈಫ್ ಸ್ಟೈಲ್ ಯಾನು ಓಲಿತ್ತಿನಲ್ಲಿ ಎಂಚ ಆಯೆ ಚೇಂಜ್ ಅವೊಂದು ಬತ್ತೆ ಪಂಡದು ಎನ್ನನೇ ಒಂಜಿ ಲೈಫ್ ಸ್ಟೈಲ್ ಮಾತ ಉದಾಹರಣೆ ಎನ್ನ ಒಂಜಿ ಬ್ಲಾಗ್ ಪಂತೇನು. ಸೊ ಎದೋ ಜನಕ್ಕೆ ಹೆಚ್ಚಿನಕುಲು ಎನ್ನ ಚಾನಲ್ ತಗೊಂಡುಪ್ಪರಿಗೆ ಐಡ್ದಕ್ಕೆ ಇತ್ತೆ ಮ್ಯಾನಿಫೆಸ್ಟೇಷನ್ ಟೆಕ್ನಿಕ್ ಕೊರ್ಪುನ ಉಂಟದ ಐಡ್ದಕ್ಕೆ ಹಾಕಲ ಕಾಲ್ ಬರ್ಪುಂಡು ಮೇಡಮ್ ಇರ್ನ 555 ಟೆಕ್ನಿಕ್ ಎಂಕ್ಲಿಗೆ ಯೂಸ್ ಆತನು ಮೇಡಮ್ ಇರ್ನ ವಾಟರ್ ಟೆಕ್ನಿಕ್ ಎಂಕ್ಲಿಗೆ ಯೂಸ್ ಆತನು ಪಂಡದು ಪನ್ಪೇರು ಆ ಅಂಚಿನ ಕ್ಲೈಂಟ್ ಬರ್ಪೇರು ಇತ್ತೆ ಯಾನು ಪನೊಂದಿಜ್ಜತ ಇತ್ತೆ ಹಾಕಲು ಬೇತೆ ವಿಷಯಕ್ಕೂ ಪೂರ ಸ್ವಿಚ್ ವರ್ಡ್ಸ್ ಹೀಲಿಂಗ್ ಕೋಡ್ ಕೇಂದ್ರ ಬರ್ಪೇರು ಅಪ್ಪಗ ಹಾಕಲು ಪನ್ಪೇರು ಇರ್ನ 555 ಟೆಕ್ನಿಕ್ ಎಂಕ್ಲಿಗೆ ಯೂಸ್ ಆತನು ಎನ್ನ ಒಂಜಿ ಮಗಲಿಗೆ ಒಂಜಿ ಜಾಬ್ ಆತನು ಕೆಲದಕ್ಲಿಗೆ 369 ಟೆಕ್ನಿಕ್ ಯೂಸ್ ಆತನು ಪೂರ ಪನ್ಪೇರು ಅಂಚ ಅಪ್ಪಗೆ ಯಾನ ಐಕ್ ಪನ್ಪಿನಿ ನಿಕ್ಲಿಗೆ ಸಪೋಸ್ ಎಡ್ಡ ರಿಸಲ್ಟ್ ಬತ್ತಿತ್ತು ನಾಡ ಎನ್ನೊಂಜಿ ವಿಡಿಯೋ ಬರ್ತದ ಒಂಜಿ ಕಮೆಂಟ್ಸ್ ಪಾಡ್ಲಿ ಪಂಡದು ಕಮೆಂಟ್ಸ್ ಪಾಡ್ರೆ ದಾಲ ಕಾಸು ಬಪ್ಪುಜಿ ಅಂಚೆನೆ ಮಾತೆರೆಗ್ಲ ಒಂಜಿ ಪನ್ಪಿನಿ ನಿಕ್ಲಿಗೆ ಒಂಜಿ ಸಬ್ಸ್ಕ್ರೈಬ್ ಮಂತಿನಿಟ್ಟ ಅವಡು ಲೈಕ್ ಮಂತಿನಿಟ್ಟ ಅವಡು ಕಮೆಂಟ್ ಓಲ 5 ಪೈಸದ ಕಾಸು ಬಪ್ಪುಜಿ ಒಂಜಿ ಎಡ್ಡೆ ಮನಸ್ಸದ ಇದು ನಿಕ್ಲು ಒಂಜಿ ಸಬ್ಸ್ಕ್ರೈಬ್ ಮಂತ ನಾನು ನಿಕ್ಕುಲ್ಲ ಖಂಡಿತವಾದ ಒಲ್ ತುಳ್ದೋಡೆ ಮುಟ್ಟ ಪ್ರೋಗ್ರೆಸ್ ಅವನು ಪೋಪರ್ ಮೇನ್ ನಮ್ಮ ಒಂಜಿ ಮನಸ್ಸಿನ ಎಡ್ಡೆದಿ ಓಡ್ಗೆ ಎದುರು ದಕ್ಕುಲ್ಲಾಗ್ಲ ನಮ್ಮ ಒಂಜಿ ನಮ್ಮೊಡ್ದು ಕೈಡ್ ದಾಪಿನ ಒಂಜಿ ದಾಲ ಕಾಸು ಕೊರ್ಪುನ ಕೊಡ್ಚಿ ನಮ್ಮ ಒಂಜಿ ಮಕ್ಳಿಗೆ ಸಪೋರ್ಟ್ ಮನ್ಪುಗ ಪಂಡ ಖಂಡಿತವಾದ್ಲ ನಿಕ್ಕುಲ್ಲ ಒಲ್ ತುಳ್ದೋಡೆ ಮುಟ್ಟ
ಕೊಪ್ಪರು. ಸೊ ಅಕ್ಲೆಗ್ಲಿ ಅನ್ಪಂಡ್ಯಾನು ನಿಕ್ಲು ಒಂಜಿ ಫೀಡ್ಬ್ಯಾಕ್ ದಾನೆ ಕೊಡ್ತಿಚಾರ ಇಜ್ಜಿ ಮೇಡಮ್ ಎಂಕ್ಲು ಇರ್ನ ಚಾನಲ್ ತೂಪ ಎಂಕ್ಲಿಗೆ ಯೂಸ್ ಆತನು ಅಂಡ ಕಮೆಂಟ್ಸ್ ಪಾಡ್ ಬರ್ಪುಜಾನ ಅಕ್ಲನಿ ಬಾಯ್ಡ್ ಬರ್ಪುಂಡು. ಓಕೆ ಸೊ 555 ಟೆಕ್ನಿಕ್ ಬಕ್ಕ ಒಂದು ವಾಟರ್ ಟೆಕ್ನಿಕ್ ಪೂರ ಮಸ್ತ್ 11 ಟೆಕ್ನಿಕ್ ಪೂರ ಪಂದ್ ಕೊಡ್ತಿನ ಆ ಪೂರ ಅಕ್ಲಿಗೆ ಮಸ್ತ್ ಜನಕ್ಕೆ ಎನ್ನ ಒಂಜಿ ಚಾನಲ್ ವಿಡಿಯೋ ತೂಪಿನ ಅಕ್ಲಿಗೆ ಒಂಜಿ ಹೆಲ್ಪ್ ಆತನು. ಕೆಲದಕ್ಲು ಎನ್ನ ಸಬ್ಸ್ಕ್ರೈಬ್ ಆದ ಪುಜೇರು ಆಂಡ ಅಕುಲು ಪನ್ಪೇರು ಎಂಕ್ ಫೀಡ್ಬ್ಯಾಕ್ ಕೊಪ್ಪೇರು ಇರ್ನ ಇಂಚೆ ಎಂಕ್ಲು ವಿಡಿಯೋ ತೂತ್ ಎಂಕ್ಲಿಗೆ ಬೆನಿಫಿಟ್ ಆತನು ಪಣ್ಣದು ಅಂಚ. ಸೊ ಎಂಕ್ ವ್ಯೂಸ್ ಮಿನಿ ಜಾಸ್ತಿ ಮಿನಿ 10,000 ಅಬೌವ್ ಇಂಚ ಪೋಂಡ ಖಂಡಿತವಾಗ್ಲು ಎಂಕ್ಲ ಒಂಜಿ ಇಂಟ್ರೆಸ್ಟ್ ಬರ್ಪುನು ಯಾನೊಂಜಿ ಕಲ್ಪೈನ ವಿದ್ಯೆಗೆ ಈತೊಂಜಿ ಜನ ಬೆನಿಫಿಟ್ ತೆತ್ತೊಂದುಲ್ಲೆರ್ ಅಟ್ಲೀಸ್ಟ್ ಒಂಜಿ ವ್ಯೂಸ್ ಆಂಡಲ್ಲ ಮಿತ್ ಬೈದ 3,000-4,000 ವ್ಯೂಸ್ ಎಂಕ್ಲಿಗೆ ಸತ್ಯ ಮನ್ಪೆ ಎಂಕ್ಲಿಗೆ ದಾಲ ವರ್ಕೌಟ್ ಆಪುಜಿ. ಸೊ ಎಂಕಲ್ ಒಂಚೂರು ಇಂಟ್ರೆಸ್ಟ್ ಪೋತುನು ಇತ್ತೆ ನಿಕ್ಲ ಕೈಟ್ ಉಂಡು ಎನ್ನ ಒಂಜಿ ವ್ಯೂಸ್ ಉಂಡದ ಅವು ಮಿತ್ತಿ ಏರ್ಲಕ ನಿಕ್ಲ ಕೈಟ್ ಉಂಡು ಖಂಡಿತವಾಗ್ಲ ವ್ಯೂಸ್ ಮಿತ್ತು ಬರ್ತನ ಖಂಡಿತವಾಗ್ಲ ಐತ ಅದ್ಭುತ ಆಪುನಂಚಿನ ಮೆರಾಕಲ್ ಟೆಕ್ನಿಕ್ ಪೂರ ಎನ್ನಿಕ್ಲೆಗ್ ಪಂದು ಕೊರ್ಪೆ. ಓಕೆ ಒಂದು ಎನ್ನ ಪ್ರಾಮಿಸ್ ನಿಕ್ಲೆಗ್. ಸೊ ಎನ್ನ ಒಂಜಿ ವ್ಯೂಸ್ ಉಂಡತ ಅಲಕ್ಕ ಜೈದಿನೇನು ಅವೇನು ಮಿತ್ತು ಮನ್ಪೋನ ಬೇಲೆ ನಿಕ್ಲೆಗ್ ಇತ್ತೆ ನಿಕ್ಲು ಪನ್ವಾರು ಪೂರಿಗ್ಲ ಇಂಚ ಟೆಕ್ನಿಕ್ ಪಂದು ಕೊರ್ಪೆ ಈಡ್ದಾಗಿರ್ನ ವ್ಯೂಸ್ ಮಿತ್ತು ಬರ್ರೆ ಟೆಕ್ನಿಕ್ ಯೂಸ್ ಮನ್ಪರೆ ಯಾನು ಫಸ್ಟ್ ಆಫ್ ಆಲ್ ಯಾನು ಪ್ರತಿ ಒಂಜಿ ಮನುಷ್ಯಗೆ ಎಂಕ್ ಪಂಡದತ್ತು ಪ್ರತಿ ಒಂಜಿ ಮನುಷ್ಯಗ್ ಹೆಲ್ತ್ ಬಕ್ಕ ವೆಲ್ತ್ ಮೇನ್ ಫೋಕಸ್ ಅವೇನು ಕೊರ್ಪಿನಿ ಆರೋಗ್ಯವೇ ಭಾಗ್ಯಗೆ ಆರೋಗ್ಯತೆ ನಾನು ಬೆಂದು ತಿನ್ನಲಿ. ಓಕೆ ಸೊ ಯಾನು ಎನ್ನ ಸ್ವಿಚ್ ಬೋರ್ಡ್ ಆವಡು ಹೀಲಿಂಗ್ ಕೂಡ ಆವಡು ಯಾನು ಫಿನಾನ್ಷಿಯಲಿ ಗ್ರೋತ್ಗೂ ಬಕ್ಕ ಎನ್ನೊಂಜಿ ಆರೋಗ್ಯಕ್ಕೆ ಮಾತ್ರ ಏನು ಯೂಸ್ ಮಂತೊಂದುಲ್ಲ ವ್ಯೂಸ್ ಪಂಡದು ಯೂಸ್ ಮಂತದಿ ಜೈಗ್ ಮಂತ್ ನಾನು ಐಕ್ಲ ಬರು. ಓಕೆ ಸೊ ಇನ್ಸ್ಟಾಗ್ರಾಮ್ ತೂ ಒಂದಿಪ್ಪರ್ ನಿಕ್ಲು ಅವು ಗ್ರೋತ್ ಆತನು ಟಚ್ ವುಡ್. ಸೊ ಅಂಚ ಅವು ಯಾನ್ ಮ್ಯಾನಿಫೆಸ್ಟೇಷನ್ ಮಂತ್ ಜಿನಾನಲ್ಲ ಗ್ರೋತ್ ಅವನುಂಡು. ಓಕೆ ಸೊ ನಮ್ಮ ಫೇಸ್ ರೆಕಗ್ನೈಸ್ ಮಾಡ್ಕೊಂಡಾಗ ಮಾತು ಜನಕ್ಕೆ 10 ಜನಕ್ಕೆ ಗುರ್ತಾನಾಗ ಖಂಡಿತವಾಗ್ಲ ಗುರ್ತ ಬರ್ತದ ಅಕಲು ಒಂಥರ ವ್ಯೂಸ್ ಎಲ್ಲ ಏರುಂಡು ಲೈಕ್ ಅವು ಫಾಲೋವರ್ಸ್ ಪೂರ ಬರ್ಪೇರು. ಓಕೆ ಅಂಚೆನೆ ಯಾನೈತೆ ಎನ್ನ ಒಂದು ವ್ಯೂಸ್ ಏರುಲಕ ಮನ್ಪೋಲಿ ಎಂಕ್ ಮ್ಯಾನಿಫೆಸ್ಟೇಷನ್ ಮನ್ಪೋಲಿ ಆಂಡ ದಾದ ಗೊತ್ತು ಐತೆ ನಿಕ್ಲೆ ಹೆಚ್ಚಿನಕ್ಲೆ ಎಂಡ ಸ್ವಿಚ್ ಬೋರ್ಡ್ ಹೀಲಿಂಗ್ ಕೊಡು ಎತ್ತನಕ್ಲೆ ಹೆಚ್ಚಿನಕ್ಲೆ ಗೊತ್ತುಂಡು ಅವಿನ ಚಾಂಟ್ ಮನ್ಪೆರೆಪ್ಪುಂಡು ಹೀಲಿಂಗ್ ಕೊಡು ಕೈಟ್ ಪಾಡ್ರೆಪ್ಪುಂಡು ಯಾನ್ ಅವೇನು ಪೂರ ಪಂಡದು ಚಾಂಟ್ ಮನ್ಪುನು ಐಕ್ ಎಂಗ್ ಟೈಮ್ ಒಪ್ಪುಜಿ ದೇಪಂಡ ಯಾನ್ ಸೈಟ್ ವಿಸಿಟ್ ಪೂರ ಪೋನು ಪೆಂಗ್ ಟೈಮ್ ಒಪ್ಪುಜಿ ಎನ್ನ ಪಂಡ ಆತು ಉಂಡು ಎನ್ನ ವರ್ಕ್ ಮಿಡ್ಲೆಡ್ ಇನಿತುಲೆ ಫ್ರೀ ಉಲ್ಲ ಫ್ರೀ ಇತ್ತಿನಕ್ಕೆ ಇನಿ ಒಂಜಿ ಎಲ್ಲಿ ಒಂಜಿ ಬ್ಲಾಗ್ ಮಂತ್ ಪಾಡ್ಗ ಬಂಡದು ಪಾತೆನ್ನೆಟೇ ಪೋಪುನು ಎನ್ನ ಜಾಸ್ತಿ ಟೈಮ್ ಅಂಚ. ಸೊ ಮಾತೆರೆ ಏರೆಗ್ಲ ಮನಿ ಬ್ಲಾಕೇಜಸ್ ಅತ ನನ್ನ ಹೆಲ್ತ್ ಇಶ್ಯೂ ಇತ್ತನಾಂಡ ಅತ ನನ್ನ ಪ್ರಪೋಸಲ್ ಬರಂದೆ ಇತ್ತನಾಂಡ ಪ್ರಪೋಸಲ್ ಬರ್ಪಲಕ ಮಾತೆಗ್ಲ ಸ್ವಿಚ್ ಬೋರ್ಡ್ ಹೀಲಿಂಗ್ ಕೊಡು ಎಂಡೊಂಡು ನಿಕ್ಲ ಡೇಟ್ ಆಫ್ ಬರ್ತ್ ಅಕಾರ್ಡಿಂಗ್ ಏನ್ ಕೊರ್ಪೇನು ತುಲೆ ಮೂಲ ಸ್ಕ್ರೀನ್ ನಡೆ ನಂಬರ್ ಪಾಡ್ವೇನು ಮುಲ್ಪ ಬತ್ತು ಕಾಂಟ್ಯಾಕ್ಟ್ ಅಲ್ಲಿ ಚಾರ್ಜಸ್ ಇನ್ಕ್ಲೂಡ್ ಆದು ಪುಣು. ಓಕೆ ಐಡ್ದ ಕೊಂಜಿ ಕೊಡು ಒಂಜಿ ಕಾಂಡೆಂಜ್ ಎಂಗ್ ಕೊಂಜಿ ಒಂದು ಫೀಡ್ಬ್ಯಾಕ್ ಬರ್ತದೆ ಮಸ್ತ್ ಅದ್ಭುತ ಆ ಒಂಜಿ ಪೊಣ್ಣಗೆ ಅನ್ ರಿಯಲಿ ಹ್ಯಾಟ್ಸ್ ಅಪ್ ಮಲ್ಪೆ ಮಸ್ತ್ ಪಾಪ ಪಂಡ ಇನೋಸೆಂಟ್ ಪೊಣ್ಣಾಲು ಅಲ್ಲ ಒಂಜಿ ಪಂಡ ಅಲ್ಲ ಒಂಜಿ ಇಲ್ಲಡು ಒಂಜಿ ಪ್ರಪೋಸಲ್ನ ಅಲ್ಲ ಇಷ್ಟಪಡ್ದಿನ ಆಣನ ಅಲ್ಲ ಇಲ್ಲದಕ್ಲು ತೊಂದಿಚ್ಚಾಂಡು. ಸೊ ಒಪ್ಪುಲಕ ಎಂಡ್ ಒಂಜಿ ಸ್ವಿಚ್ ಬೋರ್ಡ್ ಹೀಲಿಂಗ್ ಕೊಡು ದೆತೊಂದಿತ್ತಲ್ಲು ಫೆಬ್ರವರಿ ದೆತೊಂದಿನಿ ಫೆಬ್ರವರಿ ಮಾರ್ಚ್ ಏಪ್ರಿಲ್ ಮೇ 4 ತಿಂಗಳು ಪೋತುನು ಆಂಡಲ ಆ ಒಂಜಿ ಪುಣ್ಯಂಕ್ ಎನ್ನ ಮಂಡೆ ತಿಂತಿಜಲ ಕೆಲದಕ್ಲು ಮೇಡಮ್ 10 ದಿನ ಪೋಂಡು ಮೇಡಮ್ 16 ದಿನ ಪೋಂಡು ಮೇಡಮ್ 20 ದಿನ ಪೋಂಡು ಪನ್ನೊಂದಿ ಉಪ್ಪೇರು. ಓಕೆ ಅಂಡ ಈ ಪುಣ್ಣು ಛೇ ಚೂ ಪಂಡದು ಒಂಜಿ ಚೂರು ಶಬ್ದ ಇಚ್ಚಲ್ ಆಲ ರಿಸಲ್ಟ್ ಬತ್ತಿಬೇಕನೆ ಎಂಕ್ ಆ ಪಣ್ಣನ ಗಾಡ್ ಒಂದು ಫೀಡ್ಬ್ಯಾಕ್ ಕೊರಿಯಲ್ ತುಲೆ ಮೂಲ ಸ್ಕ್ರೀನ್ ಶಾಟ್ ಪಾಡ್ವೇನ ಪೊಣ್ಣನ 4 ತಿಂಗಳು ಯಾನ್ ಐತನಿತ್ತು ಮೇಡಮ್ ಭರವಸೆ ದೀತೆ ಅಂಚಾದ ಇಂಕ 100% ಟ್ರಸ್ಟ್ ಇತ್ತು ಒಂದು ಮಂತ್ ಕೊರ್ಪುನೊಂದು ನಿಜವಾದ ಆ ಪೊಣ್ಣು ಫಸ್ಟ್ ಪನ್ನಗ ಇಂಕ್ ಎನ್ನ ಇಲ್ಲದಕ್ಲು ಒಪ್ಪುಜೇರ್ ಮೇಡಮ್ ಒಂದು ಪಂದಿತ್ತಂದು. ಓಕೆ ಸೊ ನೆತ್ತ ಮಿತ್ 100% ಟ್ರಸ್ಟ್ ಇದಿನ ಖಂಡಿತವಾಗ್ಲ ರಿಸಲ್ಟ್ ಬರ್ಪುನೊಂದು ಪಂತೆ ಆ ಒಂಜಿ ಭರವಸೆನ ಆ ಪೊಣ್ಣು ಇತ್ತಲು ಅಂಚಾದ ಅದ್ಭುತ ಅದು ಅಲ್ಲೊಂಜಿ ಪೊಣ್ಣನ ಇಲ್ಲದಕ್ಲು ತೊಂಡೇರ್ಗೆ ರಡ್ಡು ಪಾಲ್ದಕ್ಲು ಒಟ್ಟಿಗೆ ಅದು ಇತ್ತೆಂಜಿ ನಿಘಂಟಾಂಡ್ ಆ ಪೊಣ್ಣಗ ನಿಘಂಟಾಂಡ್ ಎಂಕಾಕಲ ರಡ್ಡು ಜಂತಲ್ ಫೋಟೋ ಕಾಡ ಪುರಿಯಲ್ ಮಸ್ತ್ ಖುಷಿ ಆಂಡ್ ಎನ್ನಲ್ ಒಂಜಿ ಬ್ಲೆಸ್ಸಿಂಗ್ ಉಪ್ಪು ನಂಚಿನ ಆ ಪೊಣ್ಣು ಎಂಕ್ ಮ್ಯಾರೇಜ್ಗೆಲ್ಲ ಇದ್ದಲ್ ಎಂಕ್ ಪುರ್ಸತ್ತಿನ ಖಂಡಿತವಾಗ್ಲ ನಿನ್ನ ಒಂಜಿ ಮ್ಯಾರೇಜಿಗೆ ಬರ್ತು. ಓಕೆ ಸೊ ಕಂಗ್ರಾಚುಲೇಷನ್ ಒನ್ಸ್ ಅಗೇನ್. ಓಕೆ ನಿಘಂಟ ನಿನಗೆ ಬಾರಿ ಖುಷಿ ಇತ್ತಲ್ ಪೊಣ್ಣು ಅಂಚ ಮಸ್ತ್ ಖುಷಿ ಆಂಡ್ ಅಂಚೆ ಮಸ್ತ್ ಜನ ತೆಂಕ್ ಫೀಡ್ಬ್ಯಾಕ್ ಬರೋದು ಕೆಲವುದ ಮೇನ್ ಇಂಪಾರ್ಟೆಂಟ್ ಎನ್ನಿಕ್ಲೇಕ್ ಪನ್ಪೇನು ಅಂಚೆ ಬಕ್ಕೊಂಜಿ ಅನ್ನೊಂಜಿ ಕ್ಲೈಂಟ್ ಅರೆಗ್ಲ ಅಂಚೆರಿ ಜಾಬ್ ಎಕ್ಸ್ಪೆಕ್ಟ್ ಮಂತೊಂದು ಇತ್ತೇರಿಗೆ ಅರೆಗ್ಲ ಆ ಒಂಜಿ ಕ್ಲೈಂಟ್ಗ್ಲ ಜಾಬ್ ಆಂಡ್ಗೆ. ಸೊ ಮಸ್ತ್ ಜನ ಐತ ಮಿತ್ರ ಟ್ರಸ್ಟ್ ದಿನಾಂಡ ರಿಸಲ್ಟ್ ಎಲ್ಲ ಟಕ್ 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 ಅಂದು ಬರ್ಪುನು. ಓಕೆ ಸೊ ಎಂಕ್ ಖುಷಿತ ವಿಷಯದಲ್ಲಿ ಎಂಕ್ಲೊಂಜಿ ಒಂಥರ ಅಕ್ಲೇರ್ದು ಜಾಸ್ತಿ ಖುಷಿ ಎಂಕ್ ಆಪುಣೆ ಓವರ್ ಎಕ್ಸೈಟ್ಮೆಂಟ್ ಇಂದು ಅಂತಾರೆ ತಂಚ ಗುರುವಾರ ಎಡ್ಡ ರಿಸಲ್ಟ್ ಬತ್ತದಿತ್ತನು ಕೋಡಲ್ ಎಡ್ಡ ರಿಸಲ್ಟ್ ಬತ್ತದಿತ್ತನು ಪೂರೆಗ್ಲ ಆ ಒಂಜಿ ಕಟ್ಟಿಲ್ ದಪ್ಪೆನ ಆಶೀರ್ವಾದ ಉಪ್ಪಡ್ ನಿಕ್ಲಿಗೆ ಎಂದಿನ ಪ್ರತಿ ಒಂಜಿ ಕಾರ್ಯ ಎಲ್ಲ ನಿಕ್ಲ ಸುಗಮವಾದ ಪೋಡ್ ಪಂಡದು ಯಾನ ದೇವಡ ನಟೊಮ್ಮೆ. ಓಕೆ ಅಂಚೆನೆ ಯಾನಿತ್ತೆ ಒಂಜಿ
ನನ್ನ ನುಪ್ಪವಡು ಒಂಜಿ ರಪರಪೊಂಜಿ ಒಂದು ಕ್ಲೀನಿಂಗ್ ಪ್ರಾಂಡ್ ಕಾಣಿನಿ ಮೀದು ಪ್ರಾಂಡ್ ಅನ್ನ ನಾನು ಒಂಜಿ ನುಪ್ಪದು ನಾನು ಒಂಜಿ ಮಾರ್ಕೆಟ್ಗೆ ಪೋಂದುಲ್ಲೆ ದಾದಾನಲ ಇನ್ನಿ ಮೀನು ಮನ್ಪುಗ ಬಣ್ಣದು ಮೀನ್ ಮಂತ್ ನಾನು ಎನ್ನ ಮಲ್ಲ ಮಗೆ ತಿನ್ಪಿಜಿ ಮೀನು ಬಂಗುಡೆ ಬುತ್ತೈ ತಿನ್ಪಿಜಿ ಮರ್ವೈ ಪುರ ತಿನ್ಪಿ ಮರ್ವೈ ಪ್ರಾನ್ಸ್ ಪುರ ತಿನ್ಪಿ ಆಗೋಟ್ರಸ್ ಮುಳ್ಳು ಪೆರಲ್ಲಿ ಅಂಚೆತ್ತೆ ಒಂಜಿ ಮಾರ್ಕೆಟ್ಗೆ ಒಂಜಿ ಪೋಂದುಲ್ಲೆ ಅನ್ನ ಅಂಚೆನೆ ನಿಕ್ಲು ಇನ್ನಿತ ಒಂಜಿ ಎನ್ನ ಒಂಜಿ ಮಿನಿ ವ್ಲಾಗ್ಲ ತೂದು ಪರ್ ಎಂಚಾತ ನನ್ನ ಪಲ್ನೆ ಓಕೆ ಸೊ ಅಂಚ ಬಕ್ಕೊಂಜಿ ಅನ್ ಪನ್ಪಿನಿ ಇತ್ತೆ ಸ್ಟಾರ್ಟಿಂಗ್ ನಮ್ಮ ಫ್ಯಾನ್ಸ್ ನಕ್ಲು ಮಸ್ತ್ ಉಪ್ಪೇರು ಓಕೆ ಪುತ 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 ಪಂಪೇರು ಮೇಡಮ್ ಅಕ್ಕ ಈರ್ಪಂಡ ಇಷ್ಟ ಮೇಡಮ್ ಈರ್ಪಂಡ ಇಷ್ಟ ಪಂಡದು ಅಪ್ಪಗ ಯೂಟ್ಯೂಬರ್ ನಕ್ಲು 6 ಕೇಳದೆ 3 ಕೇಳಿಯದೆ ಅಂಚ ಉಪ್ಪೋಡು ದಯಗಿನ ಪನಗ ಇನಿ ನಿಕ್ಲ ಫ್ಯಾನ್ಸ್ ನಕ್ಲ ಅದು ಉಪ್ಪಿರು ಓಕೆ ಸೊ ಕಾಲಕ್ರಮೇಣ ನಿಕ್ಲ ಪ್ರೋಗ್ರೆಸ್ ತೂದು ನಿಕ್ಲ ಅಚೀವ್ಮೆಂಟ್ ತೂದು ನಿಕ್ಲ ಒಂಚೂರು ಅನುಕೂಲ ಅವನ್ ಬನ್ನಗ ನಿಕ್ಲ ಲೈಫ್ ಸ್ಟೈಲ್ ನಿಕ್ಲ ಡ್ರೆಸ್ಸಿಂಗ್ ಸ್ಟೈಲ್ ಪೂರ ಕಂಪ್ಲೀಟ್ ಚೇಂಜ್ ಅನ್ನಗ ಆ ಒಂಜಿ ಫ್ಯಾನ್ಸ್ ನಕ್ಲೆ ನಿಕ್ಲೆ ಗುಂಡತ ಐಡದಕ್ಕ ಜಲಸಿ ಮಾಡ್ತಾರೆ ಸ್ಟಾರ್ಟ್ ಮಾಡಿ ಮುಂದೆ ಅನ್ನ ಯಾನು ತೂತಿನ ಒಂದು ಸಹಜ ಒಂಜಿ ಮನುಷ್ಯಗೆ ಒಂದು ಕೊರೋನಾಗಣ ಮರ್ದುಂಡಿಗೆ ಆಂಡ ಈ ನಂಜಿಗೆ ಮರ್ದಿಜ್ಜಿ ಅಂಚ ಮಸ್ತ್ ಜನತ ಚೇಂಜಸ್ ಉಪ್ಪುಲು ಪರ್ಮನೆಂಟ್ ಫ್ಯಾನ್ಸ್ ಪಂಡದನ್ನ ಈತ್ ಪಂಡದುಲ್ಲೇರು ಆ ಒಂಜಿ ಫ್ಯಾನ್ಸ್ ಎಂಡ ಎಡ್ಡೆ ಟಚ್ ವುಡ್ ಎಡ್ಡೆ ಒಂಜಿ ಟಚ್ ಉಲ್ಲೇರು ಇತ್ತೆ ಮುಟ್ಟಲ್ಲ 1 year ಮುಟ್ಟ ಅವನ್ ಎನ್ನ ಒಂಜಿ ಪರ್ಮನೆಂಟ್ ಫ್ಯಾನ್ಸ್ ಉಲ್ಲೇರು ಅಕ್ಕಲ ಒಂಜಿ ಪುದರನ ನೆಕ್ಸ್ಟ್ ವೀಕ್ ಡೆ ಶೌಟ್ ಔಟ್ ಮಾಡ್ಪೆ ಅಕ್ಕಲ ಎನ್ನ ಒಂಜಿ ಬಾರಿ ಒಂಜಿ ಎಡ್ಡೆ ಎನ್ನ ಒಂಜಿ ಫ್ಯಾಮಿಲಿ ಮೆಂಬರ್ ಲಕ ಫ್ಯಾನ್ಸ್ ಉಲ್ಲೇರು ಚಾಟಿಂಗ್ ಮಂತೊಂದು ಪ್ಯಾನ್ ಅಂಚ ಇಂಕ ಪುರ್ಸದಿಕ್ಕನಾಗ ರಾತ್ರಿ ಒಂಚೂರು ಪುರ್ಸದ ಅಪ್ಪನ ಅಪ್ಪಗೆ ಚಾಟಿಂಗ್ ಅಂತುಪ್ಪೆ ಆ ಪೂರ ಪರ್ಮನೆಂಟ್ ಫ್ಯಾನ್ಸ್ ಪುದ ನಕ್ಲಿನ ಪೂರ ನಿಕ್ಲಿಗೆ ನೆಕ್ಸ್ಟ್ ವೀಕ್ ಶೌಟ್ ಔಟ್ ಮಾಡ್ಪೆ ಓಕೆ ಸೊ 6 ಕೇಳಿದೆ 3 ಕೇಳಿ ಅದೇ ಇತ್ತು ನಾಡ ನಮ್ಮ ಖಂಡಿತವಾಗ್ಲ ನಮ್ಮ ಸಕ್ಸಸ್ ಅವನ್ ಪೋಪ ಏತೇ ನಮ್ಮ ಮಿತ್ತು ಪೋಂಡಲ್ಲ ನಮ್ಮ ಒಂಜಿ ಕಾರ್ ಉಂಡತ ಭೂಮಿದ ವಿತ್ತೆ ಉಪ್ಪೋಡಿಗೆ ಆ ರಾವೊಂದು ಪೈರ್ ಬಲ್ಲಿ ಏತ್ ಇತ್ತಿನಲ್ಲ ಹೆಂಗ್ ಮಸ್ತ್ ಜನ ಅನ್ಪೇರು ಮೇಡಮ್ ಇರಿ ಗತ್ತಿಜ್ಜಿ ಪಂಡ ಎಂಕುಲು ಇತ್ತಿನ ಕುಲೆ ಐಡ್ದಕ್ಕೂ ಕೂಡ ಡೌನ್ ಅದು ಕೂಡ ಮಿತ್ತು ಬರ್ತದ ಅಂಚ ವೇರಿಯೇಷನ್ ಗೊತ್ತಂಡ ನಮ್ಮ ಪಾಪದ ಕುಲೆ ಪಂಡದತ್ತಿ ಎನ್ನ ಅಮ್ಮಲ ಎಜುಕೇಟೆಡ್ ಅಮ್ಮಲ ಒಂಜಿ ಎಡ್ಡೆ ಜಾಬ್ ಪೋನಿತ್ತಿನಾರು ಯಾನ ಒಂಜಿ ಕಾಲೇಜ್ ಪೋನಾಗ ಪಾರ್ಟ್ ಟೈಮ್ ಪುರ ಪೋನಿತ್ತೆ ಅಂಚ ಯಾನು ಎನ್ನ ಜವನಟಿಗೆ ಯಾನ್ ಬಂಗಾರ ಪುರ ಮಂತೊಂದಿತ್ತಿನಲ್ಲ ಸೊ ಎಂಕಲ ಪಾಪ ಪಂಡದತ್ತು ಮಿಡಿಲ್ ಕ್ಲಾಸ್ ಫ್ಯಾಮಿಲಿ ಆಂಡಲ ಎಂಕ್ಲು ಒಂಜಿ ಉಂಪುನೆಕ್ ತಿನ್ಪುನೆಕ್ ಇಲ್ಲಗ ಕೊರತೆ ಇಜ್ಜಾಂಡು ಓಕೆ ಸೊ ಎಂಕಲ ಸ್ಟ್ಯಾಂಡರ್ಡ್ ಎತ್ತಿನ ಫ್ಯಾಮಿಲಿ ಅಂಚಾದಪ್ಪನಿಗೆ ಎಂಕುಲು 6 ಏರದೆ 3 ಕೇಳಿಯದೆ ಅಂಚ ಉಂಡೆನ್ನ ನೇಚರ್ ಕೆಲದಕ್ಲೆ ಸಡನ್ ಒಂಜಿ ನುಂಗೆಲ್ ಪೀಕ್ ಬರ್ಸ ಬನ್ನಗ ನಾದುಂಗೆ ಅಂಚಾವತ್ತು ಎಂಗಲ ಬಣ್ಣ ಇತ್ತಿನಕ್ಲೆ ಅಂಚಾದ ಗತ್ತಿಜ್ಜಿ ವರನೆ ಕೆಲದಕ್ಲೆ ದಾಲ ಇಜ್ಜಂದಿನಕ್ಲೆ ಸಡನ್ ಐಶ್ವರ್ಯ ಪುರ ಬನ್ನ ಒಂಜಿ ಸುರಾಪುನು ಅಂಚೊಪ್ಪೆರೆ ಬಲ್ಲಿ ನಮ್ಮ ಎಂಚೆ ಉಲ್ಲ ಅಂಚೆನೆ ಇತ್ತು ನಾಡ ಖಂಡಿತವಾದ 10 ಜನ ನಾನು ನಮ್ಮನ್ನು ಪ್ರೀತಿ ಮಲ್ಪೇರು ಅಂಚೆನೆ ನಮ್ಮ ಬಿಹೇವಿಯರ್ ಚೇಂಜ್ ಆಯ್ರ ಬಲ್ಲಿ ಇದೇ ನೇಮ್ ಫೇಮಸ್ ಸಕ್ಸಸ್ ಇತ್ತನಲ್ಲ ನಮ್ಮ ಕಡೆಕ್ ಮಾತ ಬಿಡ್ದು ಪೋಡಾಪುಂಗೆ ಅಂಚಾದಪ್ಪನಾಗ 10 ಜನ ಟೆಡ್ಡೆಡುಪ್ಪುಗ ಎಂಕ ಆಜಿನಾಡ ಯಾನ ಎದುರಾದೆ ಪಾತೇವೆ ಎಂಕ ಆಜಿನಾಡ ಖಂಡಿತವಾದ ಫೈರ್ ಮನ್ಪೇನೆ ಆಂಡ ಯಾನ ಅಕ್ಲ ಮಿತ್ತು ದ್ವೇಷ ದೀಪುಜೆ ಆ ಒಂಜಿ ಒಂದು ದೀಪುಜೆ ಎಂಕ ಆಜಿನಾಡ ಅಪ್ಪಗನೆ ಆನ್ ದ ಸ್ಪಾಟ್ ಟಕ್ ಅಂದ ಪಾತೆರೆ ಪುಡಪ್ಪೆ ಫೈರ್ ಮನ್ಪೆ ಬಿಡ್ಪೆ ಬೊಕ್ಕ ಏರ್ನಲ್ಲ ಮಿತ್ತು ನಮ್ಮ ರಿವೆಂಜ್ ದ್ವೇಷ ಪುರ ದಿಯರ ಬಲ್ಲಿ ದಯಗಂದ ಪನ್ನಗ ನಮ್ಮ ಲೈಫ್ ಡಾಪುನಂಚಿನ ಚೇಂಜಸ್ ಬರ್ಪುಜಿ ಪಾಸಿಟಿವ್ ರಿಸಲ್ಟ್ ಬರ್ಪುಜಿ ಏರ್ದಾದ ಮಂತನಲ್ಲ ಕರ್ಮ ಬಿಲಿವೆರನ್ನು ಕರ್ಮಗೆ ಬುಡ್ದು ಬಿಡ್ಪೇನು ಅವೇ ತೂವನ್ನು ಪಂಡದು ಬಿಡ್ಪೆ ಓಕೆ ಸೊ ಯಾನಿತ್ತು ನಾನು ಒಂದು ರಪ್ಪನಿ ಒಂದು ನುಪ್ಪು ಮನ್ಪೆ ಬೊಕ್ಕ ಟಕ್ ನಿಪಿದಾಡ್ವೆ ಓಕೆ ಆಂಡ್ ಯಾನ್ ರೆಡಿಯೇ ಮಾರ್ಕೆಟ್ ಮುನ್ಪನೆ ಕೈತಲ್ಲ ತಂದ ಇಮ್ಮೇನು ಸೋನಲ್ಲ ಪತೊಂದು ಸೋನು ಮಲ್ಲ ಅಂಬರ್ಗಟ್ಟಿ ಪೂಪ್ಲಕಂದ ಡ್ರೆಸ್ ಮೇಡಿದಿಂದೆ ನಮ್ಮ ಪೂಪಿನಿ ಈ ಜೋಕ್ಲೇರ್ದು ಬಲ್ಲಿ ಮಾರ್ರೆ ಇವೇ ಒಂದು ಅಡಿಗೆ ದೂರ ಪೂಪ್ಲಕ ಬಿದ್ದಾರ್ದಿ ಮುನ್ಪನೆ ಮಾರ್ಕೆಟ್ ಅದಾದ ಗೊತ್ತ ಅಂಚೆನಂಜಿ ಸರ್ಪ್ರೈಸ್ ವಿಸಿಟ್ ಎನ್ನ ಕಸಿನ್ ಅಡಿಗೆಲ್ಲ ಪೋಂದುಲ್ಲ ಅಲ್ಲಿ ಗೊತ್ತಿಜಿ ಅನ್ ಬರ್ಪುನ ತೂಕದ ಹಾಕೊಂಡು ಬಣ್ಣದ ಇನಿ ಬಕ್ರಿದ್ ಅಲ್ಲಿಗೆ ರಜೆ ಉಂಡೊಂದು ಪಂದು ಇತ್ತಲ್ಲ ಅಂಚ ಇಲ್ಲಡಿ ಇತ್ತು ನಾನು ಉಪ್ಪಲು ಏನಂಜಿ ಜಸ್ಟ್ ಒಂಜಿ ಪೋದು ಬರ್ಪೇನ ಮುನ್ಪನೆ ಎಂಕ್ಲ ಇಲ್ಲದ ಕೈತಲೆ ಅನ್ನಲ್ಲ ಅಂಚ ಮುರಣಿ ಬರ್ಡೇಗ್ಲ ಇಮ್ಮೆನ ಬರ್ಡೇಗ್ಲ ಎತ್ತದಿತ್ತೆ ಅಲ್ಲಿ ರಜೆ ಒಂಜೆಗ್ಲ ಪಾಡು ಜಲ್ ರಜೆ ಇಜ್ಜಿಂದ ಪಂಡಲು ಅಂಚ ಇನ್ನಿ ಒಂಜಿ ರಜೆ ಉಂಡು ಅಂಚ ಒಂಜಿ ಜಸ್ಟ್ ಒಂಜಿ ಅಲ್ಲಿಗ್ಲ ಪಂತಿಜಾನು ಬರ್ಪೆ ಅಂದು ಒಂಜಿ ಸರ್ಪ್ರೈಸ್ ವಿಸಿಟ್ ಮಂತ್ ಬರ್ಪೆ ತುಕ ಎಂತು ಸೋನಲು ಒಲ್ಲೆತ ಅಂಚ ಬೊಕ್ಕ ಮಲ್ಲ ಮಗಕ್ಕೆ ಮಂಡ್ಯದ ಇಂಚ ಎಕ್ಸಾಮ್ ನಾನು ಒಂಜಿ ಎಕ್ಸಾಮ್ದಾನೆ ಐಟೆ ಬಿಸಿ ಇಪ್ಪೆ ಅಂಚ ತುಕ ನಾನೊಂಜಿ ರಪ್ಪೊಂಜಿ ಫಸ್ಟ್ ಅನ್ನ ಇಲ್ಲಾಗೆ ಪೋಪೆ ಹಿಡ್ದ ಕಾಲು ಪಡ್ದು ಮಾರ್ಕೆಟ್ ಪೋಪೆ ಇಜಿನ ಮೀನ್ ಪತ್ತೊಂದು ಅಂಚಿಂಜಿ ಆಡಾಯರ ಪೂಜೆ ಈಕೋಸ್ಕರ ಆಂಡ್ ಎಂಗಲ ದಿಬ್ಬನ ಪಿದಾಂಡು ಇಂಬೆ ಎಂಕ್ಲೆ ನೇಪಲ ಎಂಗ್ಲು ಪಿದೇ ಬಂದು ಬಿಜ್ಜು ತಿರ್ತು ಮುಟ್ಟ ಬರ್ಪಿನಿ ಎಂಕ್ಲಿಗೆ ಎದುಗೊಂಡು ಬರ್ಪಿನಿ ಎಲ್ಲ ಸೋಮವಾರ ಎಕ್ಸಾಮ್ ಈ ಜೋಕ್ಲೆ ಎಂಕ್ಲೆ ಪುರ ದುಂಬು ಪುರ ವಾ ಪೋಡಿಗೆ ಇತ್ತದ ಜೋಕ್ಲೆ ಪೋಡಿಗೆ ಎಲ್ಲ ಇಜ್ಜಿದ ಅಲ್ಲಿ ಹೆಚ್ಚಿ ಎಕ್ಸಾಮ್ ಅಂದು ಬರೀ ನನಗೆ ಪೋಡಿಗೆ ಪೋಡಿಗೆ ಬೆಲ್ಲಂಜಿನಿ ಪಿಟ್ಟೆಗೆ ನೆಕ್ಸ್ಟ್ ಮಂತ್ ಕಾಲೇಜ್ ಸ್ಟಾರ್ಟ್ ಗೊತ್ತೇ ಇಜ್ಜಿ ಮಾತ್ರ 3 ತಿಂಗಳು ರಜೆ ಇತ್ತಿನ ತುಮ್ಮೆ ಗೊತ್ತೇ ಆತು ಈ ಸಲ
ಅಂದು ಈ ಸಲ ಓಡಿಲ್ಲ ತಿರ್ಗೆರೆ ಕೂತಿಜಿ ತೂಡು ದಾದ ಪಣ್ಣದು ಇಂಚ ಈ ಸಲ ಇಲ್ಲಡಿತ್ತಿ ಹಣ ಈ ಸಲ ಗೊತ್ತೇ ಆಯ್ತು ಮುಜಿದಿ ಮಲ ಇಂಚ ಪೋತು ಅಂತಂದೆ ಅಬ್ಬೋ ಇಂಚಿನ ದುಂಬಿಯ ಇತ್ತೆ ಮರಿಯಲ್ಲದ ಟೈಮ್ ಒಂದು ಇರಲ್ಲ ಕೊನೆಯರ್ ಮರ ಅರೆಗಲ್ಲ ಕೊನೆ ದುಂಬು ಇನ್ನು ಬೆಗರ್ನು ಬಿಡಬೇಕು ಬೋ ಇಂಚಿನ ಬೆಗರ್ನು ಖುಷಿ ಕ್ಯಾಮರಾ ಒಂಚೂರು ಕ್ಲೀನ್ ಹಾಕ್ಬಿಡಾಕೊಂಡೆ ಜೊತೆಯಾಗಿ ಹಿತವಾಗಿ ಸೇರಿ ನಗುವ ಸೇರಿ ಕುಣಿವ ಹೇಮನಲ್ಪ ಬರೋದಿಲ್ಲ ಹೇಮ ಉಲ್ಲಜ್ಜಲ ಅಂದಲ್ಲ ಗೊತ್ತು ಬಾಕಿಲುಂಡು ಮಾರ ಅಲ್ಲಿಗೆ ಬಂತಿಲ್ಲ ಇಂಜಿ ನಾನು ಬರ್ಪಿನ ಬಾಕಿಲುಂಡು ತುಕ ಅದು ಪುರ ಹಾಪುನು ಅಲ್ಲ ಇಲ್ಲಾಗ ಬೈದೆ ಆಲಿಜ್ಜಲ್ ಎನ್ನಲ್ಲ ಮಿಸ್ಟೇಕ್ ಉಂಡು ಯಾನ್ಲ ಪಂತೀನಿ ಇಂಜಿ ಸರ್ಪ್ರೈಸ್ ಬನ್ನೊಂದು ಬೈದಿನಿ ಇನಿ ರಜೆತ ಅಲ್ವಲ್ಲ ಅಲ್ಲ ಅಮ್ಮನ ಇಲ್ಲಾಗ ಪೋಯಲ್ಲ ಒಂದು ಡೌಟು ಅಂಚ ನಾನು ಇಂಕುಲು ಮುಲ್ಪ ಜಾಲಡ್ ಡ್ಯಾನ್ಸ್ ಅಂತದಿತ್ತೀನಿ ಸ್ಮಿತಾ ಪುರ ಬತ್ತದಿತ್ತಲ್ಲ ಆನಿ ಅಂಚ ಎನ್ನ ಮಿಸ್ಟೇಕ್ ಯಾನೇ ಪನ್ನಂದೆ ಬೈದಿನಿ ತುಕ ಸರ್ಪ್ರೈಸ್ ಗೊರ್ಕವಣ್ಣದು ತುನಗ ಮಲ್ನ ಬಾಕಿಲ್ ಬಂದು ಯಾನ್ ಕಾಲ್ ಬಂತೆ ಕಾಲ್ ಅದೇ ತೊಂದಿಚ್ಚಲ್ಲ ಒಲ್ಲ ಡ್ರೈವಿಂಗ್ ಉಂಡಲ್ಲ ಹೇಮ ಪನ್ನೊಂದು ಪನ್ನಗಲ್ಲ ಮಾಮಿ ಬಕ್ಕ ಪಾಪ ಬಿದೆ ಬತ್ತೀರು ಯಾನ್ ಗುರು ಬಾಕಿಲ್ ಬೋದು ಹೇಮ ಪನ್ನೊಂದು ಇತ್ತೆ ಅಂತ ಇಂಚಿನ ಮೀನ್ದ ಬುದರ್ ಬಂಗುಡೆ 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 ಕೆಜಿಗೆ 300 ನಾನು ಪ್ರಾನ್ಸ್ ಎಲ್ಲ ಬಂಗುಡೆಲ್ಲ ತೆತ್ತೊಂಡೆ ಐತ ರೇಟ್ ಮಿನಿಕೇಂಡ ಐತ ರೇಟ್ಗೆ ಸೇಮ್ 1 kg ಮಟನ್ ಬರು ಇತ್ತೆ ಬಕ ಮರಿಯಲು ರೇಟ್ ಜಾಸ್ತಿಗೆ ಮೀನದು ಅಂಚ ಪ್ರಾನ್ಸ್ ಅಂಡ ಎನ್ನ ಮಲ್ಲ ಮಗೆಲ್ಲ ತಿಂಪಿ ಬಂಗುಡೆ ಒಂತೆ ಬೈಯ ಕೈಪುಗ ಬಣ್ಣದು ಇತ್ತೆ ಪ್ರಾನ್ಸ್ ದನೆ ಕಜಿ ಪಂಪೆ ಅಂದು ಅಪ್ಪ ಅಂಚೆಲ್ಲ ಇದೊಂದು ಬಿದೆ ಕೂತು ನನ್ನ ಮಂಡೆ ಹೆಚ್ಚಾಕು ಸಿಕ್ಕಿದೆ ತೂಲೆ ಒಂದು ಯಾನು ಖಾಲಿ ಅರ್ಧ kg ಇದೆ ತೊಂಡೆ ನಾನು ಪ್ರಾನ್ಸ್ ದಾಗಿಂದ ಪನ್ನಗ ನೆತ್ತ ರೇಟ್ಗೆ ನನಗೆ ಹಿಂಗೆ ತರೆದಿದ್ದು 1 kg ಮಟನ್ ಅನ್ನಲ್ಲಿ ಕಂದೆ ಹಣ ಪುಲ್ಪೆನ ಮರಿಯಲ್ಲಗೂ ಪುರ ಮೀನು ಪುರ ಪುಲ್ಪೆನ ಹಾಪುಂಡು ಬೋಟು ಪುರ ಜಪ್ಪುಜಿಗೆ ಇತ್ತೆ ಅಂಚ ರೇಟ್ ಜಾಸ್ತಿಗೆ ಅಂಚೆನೆ ತುಲೆ ಒಂದು 1 kg ಬಂಗುಡೆದೆ ತೊಂಡೆ ಡೇಟ್ 7 ಉಂಡು ಬಂಗುಡೆ 7 ಎನ್ಮನಗಾದನ ಉಂಡು 100 ಬಂಗುಡೆ ಮೀಡಿಯಂ ಉಂಡು ಅಂಚ ಒಂದೆತ್ತೊಂಜಿ ಒಂಚೂರು ಇತ್ತೆ ಫ್ರೈ ಮನ್ಪೆ ಬಕ್ಕ ನೆತ್ತೊಂಜಿ ಪುಳಿ ಮಿಂಚಿ ಟೈಪ್ ಮನ್ಪೆ ಪ್ರಾನ್ಸ್ದ ಒಂದು ಅಂಡ ಎನ್ನ ಮಲ್ಲ ಮಗೆಲ್ಲ ತಿನ್ಪಿ ಐಕೋಸ್ಕರ ನಾನು ನಿಕಳ ಪಾತಿರೊಂದು ಕುಲ್ನ ಎನ್ನ ಅಟಿಲ್ಲ ಅವಲಿ ಉಪ್ಪು ಅಂಚ ಅದು ವೀಡಿಯೋ ಎಡೆಗೆ ಹೆಣ್ಣು ಮಂತಂದುಲೆ ಬತ್ತಿ ಬೆಟ್ಟಿಗೆ ಸೋನು ರಪ್ಪ ಡ್ರೆಸ್ ಚೇಂಜ್ ಮಂತದ ಆತನು ಅಂಚದ ಕಾಲಿ ಮೇಟುಲ್ಲಿ ಸೆಕೆ ಪುಣ ಬಣ್ಣದು ಓಕೆ ಫ್ರೆಂಡ್ಸ್ ಸೊ ಏರ್ ಮಾತಾ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಾಡ್ದಿರ್ತಿಲ್ಲ ಅಕ್ಲೆ ಮಾತಿರಲಿಲ್ಲ ಎನ್ನ ಉಡಲ್ ದಿಂಜಿ ಸೊಲ್ಮೇಲು ಇಂಚನೆ ನಿಕಲ ಮಾತಿದ್ನಲ್ಲ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.